ವೆಲ್ಕಮ್ ಬ್ಯಾಕ್ ಟು ಮಾಡಲ್ ವಾಯ್ಸ್ ಯೂಟ್ಯೂಬ್ ಚಾನಲ್ ಗೈಸ್. ಇದೇಂಕಲ್ ಪೋವಂದುಲ್ಲ ಇತಿಹಾಸ ಪ್ರಸಿದ್ಧ ನಂದಳಿಕೆ ಸಿರಿ ಜಾತ್ರೆ ತೂವೇರೆ ನನ್ನ ಒಂತೆ ದೂರ ಎಪ್ಪುನು ಅಡೆ ಪೊತ್ತಿಕ್ಕಗ ನಂದಳಿಕೆ ಮಾಲಿಂಗೇಶ್ವರ ದೇವಸ್ಥಾನ ಉಡುಪಿ ಜಿಲ್ಲೆ ಕಾರ್ಕಳ ತಾಲೂಕುಡುಂಡು. ಒಂದು ಪಡುಬಿದ್ರೆಡ್ದು ಪೂರ್ವಗೂ ಸುಮಾರು 14 ಕಿಲೋಮೀಟರ್ ಉಂಡು. ಅಂಚೆನೆ ಕಾರ್ಕಳದ್ದು 15 ಕಿಲೋಮೀಟರ್ ದೂರ ಉಂಡು. ಅದೇ ಮನೋಜ್ಞನೇ ಮನೆ ತೋಜೋ ಓ ಒಂದು ಲಾಂಗ್ ರೂಟ್ ಬೇ ಕೊಡೊಂದು ಎಲ್ಲೇ ರೂಟ್ ಇಪ್ಪೋಡು ಕೈ ತೆಲ್ದ ಹೋಯ್ ಪೋಯ್ ಎದುರು ಹೋಯ್ ಓ ಅನ್ನ ಕತ್ತರಾಗ ಏನು ವಾ ಒಂದೆಂಚಿನ ಬೇ ಗ್ರಾಮ ಪಂಚಾಯತ್ ಮೆಟ್ರೋ ಇಲಾಖೆ ಗ್ರಾಮಾಂತರ ಪೊಲೀಸ್ ಠಾಣೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಅಗ್ನಿಶಾಮಕ ಎಲ್ಲ ಇಲಾಖೆಗಳು ಪೂರ್ಣ ಸಹಕಾರವನ್ನು ನೀಡಿದ್ದಾರೆ. ಧೂಳು ಹಾಕೊಂದಿಲ್ಲ ಮಾಜ ಮಲ್ಪೆದ ಬಾಂಬೆ ಮಿಠಾಯಿ ಬೋಡ ತೀಯದ వీడియో సాయితో ఉమ్మెను వైట్ దర్పోడి మనోజ్ ఉమ్మె వైట్ దర్పోడు ಮೂತಿಂಗ್ ಗುಡ್ಡು ಬೊಕ ಪಾಂಡ್ ಓಕೆ
ಫ್ರೈಡೇ ಬರ್ತೀನಿ ಇದು ಕಾಮಿಡಿ ಅಲ್ಪ ಮಾರೆ ಚೂರು ಗಟ್ಟಿ ಮಾತಾಡಿ ಡೆಪ್ಪು ಫ್ರೈಡೇ ಇತ್ತೀಜಿ ಈ ವರ್ಷ ಮಾತ್ರ ಅಂಚ ಓ ಮುಲ್ಪ ಉಂದಿಯ ಕೂಡ ದೇವಸ್ಥಾನ ಚಪ್ಪಲ್ ಇರ್ಬೋದು ಒಂದು ಬರ್ತಾಯ ಕೂಡ ಒಲೆ ಬರ್ತೀನಿ ಅಂದ ಮರ ಓ ಗೆತನ್ ರಿಂಗ್ ಉಂಡಿಗೆ ಗೆತನ್ ಕ್ರಾಸ್ ಕ್ರಾಸ್ ರಾಯಲ್ ಕ್ರಾಸ್ ಉಂಟು ಈ ರಾಯಲ್ ಕ್ರಾಸ್ ಎಕ್ಕಡ್ದಾಗ ಮಾಡಿದ್ದೀನಿ ಮಾಜ 30 ರೂಪಾಯಿಗೆ ಕೊಡಾಲಣ್ಣ ಸಿಕ್ಕು ರಾಯಲ್ ಕ್ರಾಸ್ ಮಾಜ ಖಾಲಿ 30 ಹಾಂ ಮುಲ್ಪಿಜ್ಜ ಓ ಅಡಿಗೆ ಪಿರಾನ ಲಿಂಕ್ ಮಲ್ದಿದ್ದೀರಿ ಮಾರ ರೋಡ್ ಅದೇ ಲಿಂಕ್ ಹಾಂ ರೋಡ್ ಪೂರ ರಾಯಲ್ ಕ್ರಾಸ್ അവിടെ പോയി ഒരിയന് പോപ്പിനെ മാറ് ഒടി പോപ്പിന് ഏ മനോജ ನಿನ್ನ ರಾಯಲ್ ಕ್ರಾಸಾ ಬೋಟ ಭಯಂಕರ ಮಾರು ಕಂಪನಿ ಬರೋಡು ಅಂತೆ ಅನ್ಪಾರ ಲಮುಲ್ಲುಂಡು ಮಾಡು ಸ್ವೀಟ್ದ ಅದು ಲೆಂಚಿನ ಕಲ್ಪವೇರು ಮಾರ ಗಾಡಿ ಹಾಂ ಸೇರವು ಹಾಂ ಏತನ್ आपण निघू आपण निघ ಅತ್ತೆ ಅತ್ತೆ ಮನೋಜ ಅತ್ತೆ ಒಂದು आपण ಕಮ್ಮಿ ಹಿಡಿದುಕೊಳ್ಳೋದು ಬಲಂಬೆ പോയി ಧರ್ಮ ಕೆಟ್ಟಾಯಿ ಮನೋಜ್ ರವಿನ ಅಂಡರ್ ಎಸ್ಟಿಮೇಟ್ ಮಲ್ಪೊಡ್ಚಿ ಆನಿ ಗೊತ್ತುನತ ಒಂಜಿ ಬಾಲ್ ಆಡು ಮನೋಜ ಒಂಜಿ ಫುಟ್ಬಾಲ್ ದೈಟ್ ಫುಟ್ಬಾಲ್ ಥ್ರೋಬಾಲ ಏನನ್ ಕೆಟ್ಟಾಯಿ ಎಂಜಂడి పోండా ఏత్ పదిత్తి నంబర్ ಒಂಜಿ ತಿರ್ಗಾಲ ಬರ್ತದ ಏತ್ ಮನೋಜ್ ಏತ್ ಒಂಜಿಗೆ 30ನಾ ಅವರ ತಿರ್ಗಾಲ ಅವು ಗೊತ್ತಾಂಡು ಎತ್ತುಗ ರವಿನ ಅದೃಷ್ಟ ಬಾರಿ ಉಂಡು ಮುಂದೆ ಆಗಲ್ಟ ಬಂದು ತಿರ್ಗಾಡ್ದು ಮಾಜಾ ಆಜಾ आजा कुठून येईल आजा कोणा कोण ಹೋಯ್ ಮ್ಯಾನಡೆ ಸಾರಿ ಇರುವ ಹೆಂಗು ಪೆಟ್ರೋಲ್ ಮಾಡ್ರೆ ಜಪ್ಪೂರಲ್ಲಿ ನೆಗಲೇ ಬರ್ತೀನ ರವಿನ ಲೆಕ್ಕಾಡು ಒಮ್ಮೆ ಕಪ್ಪು ಬರ್ತೀನಿ ಮಾರೆ ಅದು ಲೈಟ್ಗಳ ಬೋಲ್ದು ಬರ್ಬುಜ ಕಪ್ಪೆ ಇರ್ಪಿ
ರವಿನ ಬರ್ತಡೇದಲ್ಲಿ ಅక్కడ ಐಸ್ ಕ್ರೀಮ್ ಮಾಡಿ ನಾನು ತಿನ್ನೋದಿಲ್ಲ. ಅವರಿ ಏನು ತಿನ್ನೋದಿಲ್ಲ ಹೆಂಗೆ ಗೆದ್ದು ಬರ್ತಿದ್ದೆ ಅದು ದುಂಬಲ್ತೆ ಮಾರಿ ಊಟ ತಿನ್ನ ಹಾಂ ಓದಿಂಚು ಜೋಕುಲೆ ನಟ್ಟಿ ವಡಂ ಪೋದಿರ್ಲಿ ಕಾರ್ಡ್ ಆಯ